ಗಾಯಕಿ ನಯನಾ ಗಣೇಶ್ ಅವರ ಕಂಠಸಿರಿಯಲ್ಲಿ ಅಪ್ಪೆ ಮಂತ್ರದೇವತೆ ಎನ್ನುವ ತುಳು ಭಕ್ತಿಗೀತೆ ಮೂಡಿಬಂದಿದೆ. ನಯನಾ ಗಣೇಶ್ ಫ್ಯಾಮಿಲಿ ನಿರ್ಮಾಣದಲ್ಲಿ ಮೂಡಿಬಂದಿದ್ದು, ಈ ಹಾಡಿಗೆ ಅಕ್ಷಿತ್ ಪೂಜಾರಿ ಸಾಹಿತ್ಯವನ್ನ ಬರೆದಿದ್ದಾರೆ. ಮನೀಶ್ ಕೆ ಅವರು ಸಂಕಲನ, ಪೋಸ್ಟರ್ ಹಾಗೂ ಕ್ಯಾಮೆರಾ ಕೈಚಳಕ ತೋರಿಸಿದ್ದಾರೆ. ಭರತ್ ಶೆಟ್ಟಿ ಅವರು ಭಕ್ತಿಗೀತೆಗೆ ಸಹಕಾರವನ್ನ ಕೊಟ್ಟಿದ್ದಾರೆ. ಇದೀಗ ಈ ಹಾಡು ಯೂಟ್ಯೂಬ್ನಲ್ಲಿ ವೀಕ್ಷಕರಿಂದ ಮೆಚ್ಚುಗೆಯನ್ನ ಗಳಿಸಿದೆ. ಮಂತ್ರದೇವತೆಯಪ್ಪೆ ದೆಂಗಿನ ಬಂಗುನು ಪಾರಾದು, ಸತ್ಯದ ಮದಿಪುನು ಒರಿಪಾದು, ಉಡಲದ ಸುಗಿಪುನು ದೇರ್ತಿನಾಯಿ ಮಣ್ಣು. ತುಳುನಾಡ ಪುಣ್ಯದ ಮಣ್ಣುಡು ತುಡರಾದು ಬೆಳಗಿನ ಸತ್ಯದ ಮಾಯೆ ಶ್ರೀಮಂತ್ರ ದೇವತೆಯಪ್ಪೆ. ಕರಿಮುಗಲದ ಕತ್ತಲೆ ಕಳೆದು ಬೊಲ್ಮುಗಲಾಗೆ ನನ ನೆಲೆ ಕೊರುದು ಉಂತಯರು ಶ್ರೀಮಂತ್ರ ದೇವತೆಯಪ್ಪೆ. ತುಳುನಾಡು ಪನ್ಪಿನಾವು ಕಲೆ, ಸಂಸ್ಕೃತಿ, ಆಚಾರ ವಿಚಾರೋಗು ಪುಗರ್ತೆನ್ ಪಡೆಪಿನ ಮಣ್ಣು. ನಂಕ್ ಮಾತೆರಿಗ್ಲ ತೆರಿದಿನ ಸತ್ಯ. ಐಟ್ಲ ನಮ್ಮ ತುಳುವೆರೆ ದೈವಾರಾಧನೆಗೆ ಮಸ್ತ್ ಒತ್ತುನ್ ಕೊರ್ಪ. ಏತ್ ಪಂಡ ಎಲ್ಯ ಪ್ರಾಯೋಡ್ದು ಬಾಲೇಡ್ದು ಬತ್ತಿನ ಪರಬೇರ್ ನಡೆಮುಟ ಕಷ್ಟ ಬನ್ನಗ ನಮ್ಮ ಕಾರ್ನಿಕದ ಸತ್ಯಲೆನ್ ಸುಗಿಪುವ. ಅಂಚ ಈ ಬಾರಿ ಉಮೇದ್ ದಿಂಜಿನ ಈ ಜೋಕುಲು ಅಪ್ಪೆ ಮಂತ್ರದೇವತೆನ ಭಕ್ತಿ ಗೀತೆಯನ್ನು ಪತ್ತೊಂದು ದುಂಬು ಬೈದೇರು. ಯಾನ್ ಒಂಜಿ ಶಿಕ್ಷಕಿಯಾದ ಎನ್ನ ಮಣ್ಣದ ಸಂಸ್ಕೃತಿ ತೆರಿಯೋನೆರೆ ದುಂಬು ಬೈದಿನ ಜೋಕ್ಲೆಗ್ ಸಹಾಯ ಕೊರಡುಂದಿನ್ಯೆ. ಇತ್ತದ modern education system ದಾತ್ರ ಇಂಚಿನ ವಿಚಾರವನ್ನು ಜೋಕುಲು ತೆರಿಯೋನು ಜೇರು. ಸಾಹಿತ್ಯ ಬರೆತಿನ ಅಕ್ಷಿತ್ ಕುಡುಪು, ಅವೇನು ಬೊಕ್ಕಾತ್ ಪೊರ್ಲು ಮಲ್ತಿನ ತುಳುನಾಡ ತುಡರ್ ಪ್ರಣೇಶ್, ಎಡಿಟಿಂಗ್ ಮನೀಶ್, ಸಂಗೀತ ರಚನೆಡ್ ಸಂದೇಶ್ ಬಾಬಣ್ಣ, ರೆಕಾರ್ಡಿಂಗ್ ಚಿದಾನಂದ್ ಸಪ್ತಕ್ ಸ್ಟುಡಿಯೋ, ಅಂಚನೆ ಪದ್ಯೋಡು ಯಾನ್ ನಯನ ಗಣೇಶ್ ಇನಿ ಈ ಸುಗಿಪುನು ಬಿಡುಗಡೆ ಮಲ್ತೊಂದುಲ್ಲ. ಮಾತೆರ್ಲ ಅಪ್ಪೆನ ಸುಗಿಪುನ್ ಕೇನೋಡುಂದು ಕೇನೊಂದುಲ್ಲೆ. ಬೊಕ್ಕ ಚಿಗುರುನ ಪ್ರತಿಭೆಲೆನ್ ಪ್ರೋತ್ಸಾಹ ಮಲ್ಪೊಡುಂದು ಕೇನ್ವೆ.